ತುಳುನಾಡ ಬಂಧುಳೆಗೆ ಮಾತೆರೆಗ್ಲ ಸೊಲ್ಮೇಲು ತುಳುನಾಡು ಪನ್ಪಿನಂಚಿತ್ತಿನ ಒಂಜಿ ಕಾಲಗ ತುಳು ರಾಜ್ಯ ಆದಿತ್ತಂಡು ಪನ್ಪಿನಂಚಿತ್ತಿನ ಮಾತೆರೆಗ್ಲ ಗೊತ್ತಿತ್ತಿನಂಚಿತ್ತಿನ ವಿಷಯ. ಈ ರಾಜ್ಯ ಆವಡುಂದ ಅಂಡ ಅವೇನು ಪಾಲನೆ ಮಲ್ಪನಂಚಿತ್ತಿನ ಅಂಚನೆ ಆಡಳಿತ ಮಲ್ಪನಂಚಿತ್ತಿನ ರಾಜ ಮನೆತನಗಳು ಮಾತ ಇತ್ತಿಪ್ಪುಡು ಪನ್ಪಿನಂಚಿತ್ತಿನ ಐತಿಹ್ಯ. ಬಾರ್ಕೂರುನು ತನ್ನ ರಾಜಧಾನಿ ಮಲ್ತೊಂದು ಒಂಜಾತ ಮಲ್ಲ ಸಂಸ್ಥಾನಗಳು ಮಾತ ಮೂಳು ಆಳ್ವಿಕೆ ಮಲ್ದಿತ್ತಂಡು ಪಂಡದ್ ನಮಗೆ ಗೊತ್ತಾಪುಂಡು. ಆಂಡ ಮಲ್ಲ ಸಂಸ್ಥಾನದ ಅಡಿಟೆ ಮಾತು ನಡಪುಂಡ ಕೆಂಡ ಇಜ್ಜಿ ಅಪನಗಕುಲು ಸಾಮಂತ ಅರಸುಳೇನ ಮಾತ ವ್ಯವಸ್ಥೆ ಮಲ್ತೊಂದು ತರವಾದ ಆಡಳಿತನ ಮಾತ ನಡಪುಡ ಒಂದಿಪ್ಪೇರು ಒಂದು ದಾಯಿ ಆಡಳಿತ ನಮಗೆ ಇನಿಕ್ ನೆನಪುಡುವನ್ ಕೇಂಡ ಪರಕೀಯರ್ ಮಾತ ಮಲ್ತಿನಂಚಿತನ ಆಳ್ವಿಕೆ ಅವರ ನಮ್ಮ ಮಲ್ಪನಂಚಿತನ ವ್ಯವಸ್ಥೆಗಳು ಹಾಳಾವರೆ ಸಾಧ್ಯತೆ ಎಪ್ಪುಂಡು ಅವೇನು ಮಾತ ಮುಕುಲು ತಡೆದು ಅವೇನು ಮುಂದುವರಿಪ್ಲಕ್ಕ ಮಲ್ತಿದೆ ಅಂಚಿತ್ತಿನ ವಿಶೇಷವಾದಂಚಿತ್ತಿನ ಸಾಮಂತ ಅರಸು ಮನೆತನ ಕುಲೇಡು ಒಂಜಿ ಮೂಲ್ಕಿ ಸೀಮೆದ ಸಾಮಂತ ಅರಸು ಮನೆತನ. ಅಂಚಿತ್ತಿನ ಅರಸು ಮನೆತನದ ಇತ್ಯದ ಅಧಿಕಾರಿಗಳು ನಮ್ಮ ಶ್ರೀ ದುಗ್ಗಣ್ಣ ಸಾವಂತೇರು ಆರೇನು ನಮ್ಮ ಈ ಸ್ಪಂದನ ವಾಯ್ಡ್ ನಡಪುನಂಚಿತ್ತಿನ ಈ ಕಾರ್ಯಕ್ರಮಗೂ ಸೊಲ್ಮೇಡು ಅಭಿನಂದನೆ ದೊಟ್ಟುಗೂ ಸ್ವಾಗತಿಸಿಲ್ಲ. ಆರೇಡ ನಮ್ಮ ಈ ಅರಸು ಮನೆತನದ ಬಗ್ಗೆ ಅಂಚನೆ ಮುಲ್ತ ವಿಶೇಷದ ಬಗ್ಗೆ ಆರೇನು ಆರೇಡ ಪಾತೆರ ಭಾಗ ಸ್ಪಂದನ ವಾಹಿನಿದ ಮೂಲಕವಾದ ಆರೆಗೆ ನಮ್ಮ ಈ ಕಾರ್ಯಕ್ರಮಗ ಅಭಿವಂದನೆಯನ್ನು ಹೊರೊಂದು ಅರಸುಳೆ ನಮ್ಮ ಈ ಮನೆತನದ ಈ ಅರಮನೆತ ಒಂದು ಹಿನ್ನೆಲೆದಾದ ಅನ್ಕೊಂಡು ಸಾವಂತ ಅರಸತಿಗಿಡು ಪ್ರಾರಂಭ ಶಮಂತರು ಪ್ರಾರಂಭ 1300 ಮುಖ್ಯವಾದ 5 ಮುಖ್ಯವಾದ ಅಕಲ್ನ ಪೂರ್ವಜರು ನಮ್ಮ ಘಟ್ಟದ ತೀರ್ಥಹಳ್ಳಿದ ಸಮೀಪದ ಹುಮ್ಮುಚ್ಚದ ಅಕಲು ಹುಮ್ಮುಚ್ಚೋರ್ದು ಬತ್ತಿನಂಚಿದ ನಾವು ಜಿನ್ನದತ್ತರಾಯನ ಒಂಜಿ ಪಂಗಡ ಎಳೆಂಜೆಗೆ ಬರ್ತದೆ ಅವಳು 100 ವರ್ಷದ ಮುಟ್ಟ ಜಮೀನ್ದಾರರಾದ ಇತ್ತದು ಬಕ್ಕ ಶಮಂತೂರು ರಾಜಧಾನಿ ಆದ ಮಲ್ತದು ಅವಳು ಆಡಳಿತ ಮಲ್ತೇರು ಶಮಂತೂರು ಆದಿಜನಾರ್ದನ ಸ್ವಾಮಿನ ಪಟ್ಟದ ದೇವರಾದ ಸ್ವೀಕಾರ ಮತ್ತೇರು ಆ ಮೂಲಕ 400 ವರ್ಷ ಮುಟ್ಟ ಅವಳು ಶಮಂತೂರು ಆಡಳಿತ ಮತ್ತದು 1700 ಮುಟ್ಟ ಅವಳು ಆಡಳಿತ ತಂದಿತ್ತೇರು. ಈ ಸಂದರ್ಭಗಳು ಕೆಲವೊಂಜಿ ಆ ಕಾಲದ ಒಂದು ರೀತಿಯ ರಾಜಕೀಯ ಸ್ಥಿತ್ಯಂತ ಮುಖ್ಯವಾದ ಸಾವಂತರ ಸೆರೆಗಳ ಅರಸೆಗಳ ಚೌಟೆರೆಗಳ ಸಾವಂತರ ಸೆರೆಗಳ ಬಂಗಾರ ಸೆರೆಗಳ ಅಂಚ ಬೇತೆ ಬೇತೆ ರೀತಿಯ ಒಂದು ಯುದ್ಧ ಬರ್ಪಂಥ ಸಂದರ್ಭಗಳು ಒಂದು ರಕ್ಷಣಾತ್ಮಕವಾದ ದೃಷ್ಟಿದಿಂದ 1700 ಹೊತ್ತಿಗೂ ಆರು ಅಕಲು ಕೋಟೆ ಮುಲ್ಕಿದ ಕೋಟೆಗೇರಿಡು ಅರಮನೆ ಕಟ್ಟದು ಅವಳು 100 ವರ್ಷ ಇಪ್ಪೇರು ಮುಲ್ತ ಕೋಟೆಗೇರಿಡು ಅರಮನೆ ಕಟ್ಟಂಥ ಸಂದರ್ಭಗಳು ಪಟ್ಟದ ಒಂದು ಸೀಮೆ ಅಡೆಮುಟ್ಟದ ಸೀಮೆ ದೇವಸ್ಥಾನ ಪಂಡದು ಆದಿ ಜನಾರ್ದನ ಶ್ರೀಮಂತರದ ಆದಿ ಜನಾರ್ದನ ದೇವರು 5 ಬಕ್ಕ ಕೋಟೆಗೇರಿಡು ಅರಮನೆ ಮಂತಿ ಬಕ್ಕ ಸೀಮೆದ ದೇವರಾದ ಬಪ್ಪನಾಡು ದುರ್ಗಾ ಪರಮೇಶ್ವರ ದೇವರು ಇತ್ತದು 1700-800 ವರ್ಷದ ಬಕ್ಕ ಪಡುಬಡಂಬೂರು ಇತ್ತದ ಪಡುಬಡಂಬೂರು ಅರಮನೆಯನ್ನು ಕಟ್ಟದು ಆ ಮೂಲಕ ಆ ಸಾವಂತರಸರು ತನ್ನ ಅರಸೊತ್ತಿಗೆಯನ್ನು ಮುಂದುವರಿಸಬಹುದು. ಒಂಜಿ ಸಂಕ್ಷಿಪ್ತವಾಯಿನಂಚಿತ ಇತಿಹಾಸ ಮುಖ್ಯವಾದ ಪಡುಬಡಂಬೂರಿಗೂ ಅರಮನೆ ಸ್ಥಳಾಂತರಗೊಂಡಿಬೇಕ 22 ಅರಸುಲು ಅದು ಬೋತೇರು ಯಾನು 23ನೇ ಅರಸುಲು ಇನಿ ಬಾರಿ ಹೆಮ್ಮೆಡು ಪನ್ಪುನಂಚಿನ ಒಂದು ವಿಚಾರ ಇತ್ತು ಅಂಡ ಇನಿ ಪ್ರಜಾಪ್ರಭುತ್ವ ಇನಿ 1000 ಬ್ರಿಟಿಷರ ಆಡಳಿತ ಅದು ಇನಿ ಪ್ರಜಾಪ್ರಭುತ್ವ ಇನಿ ನಂಗೆ ಸ್ವಾತಂತ್ರ್ಯ ತಿಕ್ಕಿನ ನಾಡಲ್ಲ ರಾಜಪ್ರಭುತ್ವ ಅಂತ್ಯಾದಿತ್ಯ ನಾಡಲ್ಲ ಇನಿ ಯಾನ ಸೀಮೆದ ಜನಕಳನ್ನು ಅಭಿನಂದಿಸುವಂಚಿನ ಮುಖ್ಯ ವಿಚಾರಣೆ ಮಾಡಿದಂಡ ಜನಕಳ ಇನಿಕ್ಲ ಅರಸೊತ್ತಿಗೆ ಅಕಲು ವಿಶೇಷವಾದ ಮಾನ್ಯತೆ ಕೊಡಲೇರು ವಿಶೇಷವಾದ ಗೌರವ ಕೊಡಲೇರು ಆ ಕಾರಣಕ್ಕಾತ್ರನೇ ಇನಿ ಆ ಅರಸೊತ್ತಿಗೆ ಅಪ್ಪ ಕೊಡ್ದು 1300 ಪ್ರಾರಂಭ ಮಾಡಿದ ಅರಸೊತ್ತಿಗೆ ಇನಿ ಮುಟ್ಟಲ್ಲ ಪೊರ್ಲು ನಡ್ಕೊಂಡು ಪಂಪನೇನು ಯಾನ ಈ ಸಂದರ್ಭಗಳು ಮಾತಿರಕ್ಲ ತೀರಿ ಪಾಡು ಇಚ್ಛೆ ಪಡ್ತಾರೆ. ಮುಲ್ತ ಉತ್ತರಾಧಿಕಾರಿನ ಆಯ್ಕೆ ಮಾತ ಇಂಚ ನಡಪುನಂಚಿತ್ರ ವಂಶ ಪಾರಂಪರ್ಯವಾದ ಬರ್ಪನಂಚಿತ್ನ ಒಂದು ಉತ್ತರಾಧಿಕಾರಿ ಅರಸುಲು ತೀರಿಪೋಯಿ ಬಕ್ಕ ಅರಸುಲ್ನ ವಂಶದ ಕೊಲೆ ನೆಕ್ಕು ಉತ್ತರಾಧಿಕಾರಿ ಆಗ್ತದೆ. ಮುಖ್ಯವಾದ ಅರಸುಲು ತೀರಿಪೋಯಿ ಬಕ್ಕ ಪೊಸತ್ ಅರಸುಲು ಆಪುನಂಚಿನ ಸಂದರ್ಭಗಳು ಅರಸುಲ್ನ ಮೃತದೇಹವನ್ನು
ದಹನ ಮಲ್ಪನೆ ದುಂಬು ಆರನ ಕೈಟಿನ ಪಟ್ಟದ ಉಂಗುಲನು ಹೊಸ ಅರಸುಲಿಗೆ ಹಸ್ತಾಂತರ ಮಲ್ಪನಂಚಿನ ಸಂದರ್ಭಡು ಒಂಜಿ ಜನಿವಾರದ 100 ಹಸ್ತಾಂತರ ಮಲ್ಪನಂಚಿನ ಒಂದು ಆ ಸಂದರ್ಭಡು ಅರಮನೆಗೆ ಸಂಬಂಧ ಪಡೆದು ಎಡ್ಮ ಗುತ್ತುಲಿಪ್ಪುವ 4 ಬಾವಲಿಪ್ಪುವ ಅಂಚನೆ ಕಾಸಪ್ಪಯ್ಯನ ಇಲ್ಲಿ ಬಂದು ಪ್ರಧಾನಮಂತ್ರಿ ಸ್ಥಾನ ಹಿಡಿತಂಚಿನ ಕಾಸಪ್ಪಯ್ಯ ಇಲ್ಲುಂಡು ಪಕ್ಕ ಮೂಜಿ ಬಂಕಿ ನಾಯಕರು ಪಕ್ಕ ಮೂಜಿ ನಾಯಕರು ಅಕಲು ಆ ಕಾಲೋಡು ಸೇನಾಧಿಪತಿ ಆದಿತ್ಯನಂಚಿನ ವಂಶದಕಲು ಅಕಲು ಮಾತೆಲ್ಲ ಒಟ್ಟು ಸೇರಿದು ಪಟ್ಟಾಭಿಷೇಕ ಮಲ್ಪನಂಚಿನ ಒಂದು ಪರಂಪರೆ ಏನು ನಡ್ಕೊಂಡು ಈ ಮುಲ್ಕಿ ಸೀಮೆದ ಅರಸುಳೆಗಿಪ್ಪುಣಂಚಿತ್ತಿನ ವಿಧಿವಿಧಾನಗಳು ಕಟ್ಟುಕಟ್ಟಳೆಗಳು ಪಂಡ ಬಾಕಿ ದಾಖಲೆ ವಿಶೇಷವಾದ ಮುಲ್ತದಾದ ವಿಶೇಷತೆ ಪಂಡ ಅರಸಲಿಗೆ ಪಟ್ಟ ಇಬ್ಬಕ್ಕ ಮನೆತನದ ವಾರದ ಸೂತಿಗೈ ಪೂಜಿ ಅಕಲು ಒಂಜಿ ನೆರೆದು ಆಕಲ ಒಂಜಿ ಸಂಸಾರದ್ದು ಒಂಜಿ ದೂರ ಒಂಜಿ ಸೂತಿಗದ ಒಂದಿ ಪೂಜಿ ಮಾತ್ರ ಅಕಲು ಸಾಮಾಜಿಕವಾದ ಬಕ ರಾಜಕೀಯ ಇಜ್ಜಿನಾಡಲ್ಲ ಸಾಮಾಜಿಕ ಬಕ ಧಾರ್ಮಿಕ ಕ್ಷೇತ್ರಗಳು ಅಕಲು ವಿಶೇಷವಾದ ಮಾನ್ಯತೆ ಬಕ ಜವಾಬ್ದಾರಿನ ನಿರ್ವಹಣೆ ಮಂತಂದು ಬರ್ಪೇರು ಮಾತ್ರ ಒಂಜಿ ಸೀಮೆದ ಮಾತಾ ದೇವಾಲಯಗಳು ಪೂರ ನೆಕ್ಟೆಡ್ ವಿಶೇಷವಾದ ಮಾನ್ಯತೆ ಜವಾಬ್ದಾರಿ ನಿರ್ವಹಿಸಿಕೊಂಡು ಬರ್ಪೇರು ಪಟ್ಟಾಭಿಷೇಕ ಪನ್ಪಿನ ವ್ಯವಸ್ಥೆ ಅವು ಇತ್ತೆ ಈರು ಪಂಡರ ಈತ ಮಾತ ಜನಕುಳೇನ ದುಂಬುದಿ ಒಂದು ಅಧಿಕಾರಿಯ ಒಂದು ಆಪುಂಡು ಪಂಡದು ಪಟ್ಟಾಭಿಷೇಕದ ವಿಶೇಷತೆಲ್ಲ ಅಂಚನೆ ಪಂಡ ಐದು ಜರ ವ್ಯತ್ಯಾಸಗಳು ಪಟ್ಟಾಭಿಷೇಕದ ವಿಶೇಷ ಅರಸರು ಅರಮನೆ ಶ್ರಮಂತರಿತಿನ ಸಂದರ್ಭಗಳು ಪಟ್ಟಾಭಿಷೇಕ ಆದಿ ಜನಾರ್ದನ ಸ್ವಾಮಿ ಸಂಧಿ ಹೇಳಿದ್ರೆ ಅವನಿತ್ತಂಡು ಇತ್ತ ಪಟ್ಟಾಭಿಷೇಕ ಆಪನ ಸಂದರ್ಭಗಳು ಶ್ರಮಂತೂರು ಆದಿ ಜನಾರ್ದನ ದೇವರನ್ನ ಅವಳು ಸ್ಥಾನ ಮತ್ತದು ಅಂಚನೆ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಸ್ಥಾನ ಮತ್ತದು ಪರಿಶುದ್ಧರಾದ ಬತ್ತದ ಅರಮನೆ ಬರ್ಪೇರು ಅರಮನೆ ಬತ್ತದ ಅವಳು ಪೂಜಾ ಪುರಸ್ಕಾರ ಹಾಕೊಂಡು ಬಸದಿಡು ಬಕ್ಕ ಪೂಜಾ ಪುರಸ್ಕಾರ ಹಾಕೊಂಡು ನಮ್ಮ ರಾಜಪುರೋಹಿತರ ಪಂಡದ ಬೈಲುಡು ಪೇರ್ನ ಪೌರಾವತಿಯಳು ಕೆಲವು ವೈದಿಕ ವಿಧಾನಗಳು ನಡ್ಕೊಂಡು ಆ ವಿಧಾನಗಳು ನಡೆತಿರ್ಬೇಕ ಪೂರ ಭಾವದಕ್ಕಲು ಪೂರ ಗುತ್ತುದಕ್ಕಲು ಕಾಸಪ್ಪೇರ್ನ ಇಲ್ಲದಕ್ಕಲು ಬತ್ತದ ಅರಸುಲೇನು ಪಟ್ಟಡು ಕುಲ್ಲಾದ ಇನಿ ಶ್ರಮಂತರ ಭಾವದಕ್ಕಲು ಅರಸುಲೆಗೆ ಕೈಟ ಕತ್ತಿ ಕೊರ್ಪೇರು ಪಂಚಗುತ್ತದಕ್ಕಲು ಅರಸುಲೆಗೆ ಮುಂಡಾಸದ ದೀಪೇರು ಅಂಚನೆ ಒಂದೊಂದು ಬೇತೆ ಮನದ ಕಾಸಪ್ಪೇನ ಇಲ್ಲದಕ್ಕಲು ಅರಸುಲ್ನ ಕೈಗೆ ಪಟ್ಟದ ಉಂಗುರ ದೀಪೇರು ಅಂಚೆ ಬೇತೆ ಗುತ್ತು ಭಾವದಕ್ಕಲು ಬೇತೆ ರೀತಿಯ ಜವಾಬ್ದಾರಿ ಬಕ್ಕ ಕರ್ತವ್ಯ ನಿರ್ವಹಣೆ ಮಾಡ್ಕೊಂಡು ಮತ್ತದು ನಿರ್ವಹಣೆ ಮಾಡ್ಪೇರು ವಿಶೇಷವಾದ ದಾದ ಪಂಡದಾಂಡ ಪಟ್ಟಾಭಿಷೇಕ ಆಪುನಂಚಿನ ವ್ಯಕ್ತಿ ఆయన ಮೂಲತವಾಯಿನ ಪುದಾರ ಪೋಪುಂಡು ಮೂಲತಃ ಪುದಾರ ಪೋಯಿ ಬಕ್ಕ ಆಗ ಒಂಜಿ ಚೆನ್ನರಾಯ ಸಾವಂತರು ಈ ಜನ ದುಗ್ಗಣ್ಣ ಸಾವಂತರು ಅಲ್ಟರ್ನೇಟಿವ್ ಅವರ ಚೆನ್ನರಾಯ ಸಾವಂತರು ಅವ್ರ ದುಗ್ಗಣ್ಣ ಸಾವಂತರು ಇಂಚ ರೆಡ್ಡು ಮಾಡ್ಕೊಂಡು ಎನ್ನ ದುಂಬುದವರು ಚೆನ್ನರಾಯ ಸಾವಂತರ ರಾಜ್ಯರು ಯಾನ್ ದುಗ್ಗಣ್ಣ ಸಾವಂತರು ನಾನು ನೆಕ್ಸ್ಟ್ ಬರ್ಪುನಾರು ಚೆನ್ನರಾಯ ಸಾವಂತ ನಮ್ಮ ಮನೆತನಕ್ಕೆ ಸಂಬಂಧಪಟ್ಟದ್ದು ಈ ಅರಸು ಮನೆತನ ಈ ಚಾವಡಿಗೆ ಸಂಬಂಧಪಟ್ಟದ್ದು ಆರಾಧನೆ ಮಲ್ಪನಂಚಿತನ ಮೂಲು ಶಕ್ತಿಗಳು ಮಾತ ಏರೇರು ಮಾತ ಓ ಮಾತ ಮುಖ್ಯವಾದ ಪದ್ಮಾವತಿ ಅಮ್ಮ ದೈವ ದೇವರನ್ನು ಪಡ್ಕೊಂಡು ನಂಡ ಅರಮನೆದ ದೈವ ದೇವರು ಪಂಡದು ಶ್ರಮಂತೋಡು ಅರಮನೆ ಪುನಾಗ ಅಲ್ತ ಅರಮನೆದ ದೈವ ದೇವರು ಶ್ರಮಂತೋಡು ಇತ್ತಿನ ಸಂದರ್ಭಗಳು ಅರಮನೆ ಸ್ಥಳಾಂತರ ಅದು ಕೋಟಗೇರಿ ಬಕ್ಕ ಪಡುಮನವರು ಪಡ್ಕೊಂಡ ಸಂದರ್ಭಗಳು ದೈವಲಿನ ಪೂರ ಅವಲೇ ಬುರಿದು ಬರ್ತಿತ್ತು ಇನಿಕಲ ಅವಳು ಶ್ರಮಂತರ ಭಾವದಕ್ಕಳು ಆ ಒಂಜಿ ದೈವ ದೇವರನ್ನ ಆ ದೈವದ ಜಾತ್ರೆ ಮತ್ತೊಂದಿಪ್ಪೇರು ವರ್ಷಗೊರ ಬತ್ತದ ಪೋದು ತಮ್ಮ ಸೇವೆ ಸಲ್ಲಿಸಾವ ನಮ್ಮ ದೈವಲು ಇನಿಕಲ ಅವಲೇ ಉಂಡು ಅವಳು ಅಕಲು ಜೈನಾದಿ ಗಡ್ ಇನಿಕ ದೇವರಿಗೆ ದೈವಲಿಗೆ ಭೋಗ ಕೊಡ್ಪೇರು ಮುಲು ಚಾವಡಿದ ಒಂದು ಉಚ್ಚಾರಡು ಆರಾಧನೆ ಅದಾಲ ಉಂಡ ಅತ್ ಚಾವಡಿಡು ವಿಜಯದಶಮಿಗೆ ವಿಶೇಷವಾದ ಪೂಜೆ ದೀಪಾವಳಿ ಟೈಮ್ಡು ಪೂಜೆ ಬಾಕಿ ವಿಷಯಗಳು ಬಾಕಿ ಟೈಮ್ಗಳು ಬಸದಿ ನಿತ್ಯ ಪೂಜೆ ನಡಪುಂಡು ಪದ್ಮಾವತಿ ಅಮ್ಮ ಸಾನ್ನಿಧ್ಯಗಳು ಮುಲ್ಕಿ ಸೀಮೆ ಎಂದು ಪನ್ನಾಗ ಅರಸರುಳ್ಳೇರು ಮೂಳು ಮಾತ ಪೊರ್ಲುದ ವ್ಯವಸ್ಥೆ ಉಂಡು ಮಾತ್ರ ಐಡ್ಲ ಮುಖ್ಯವಾದ ನಮ್ಮ ಮೂಲು ಗುರುತಿ ಸಾವನಕ್ಕೆಂಡ ಮುಲ್ತ ಕಂಬಳ ಅಂಚಾದ ಕಂಬಳ ಮಸ್ತ್ ಪುದರ್ ಪೋತಿನ ಅಂಚಿತನ ಮಸ್ತ್ ಮಾನಾದಿಗೆ ಪಡೆತಿನ ಅಂಚಿತನ ಮುಲ್ತ ಕಂಬಳಗ ಪಂಡದೆ ಕೆಲವೊಂಜಿ ಎರುಕುಳು ಅರಸುಳ್ನ ಕಂಬಳ ಅಡೆಗೆ ಪೋಡು ಪಂಡದ ಬರ್ಪಿನಾದ ವ್ಯವಸ್ಥೆ ಉಂಡು ಅಂಚಾದ ಆ ಕಂಬಳದ ಬಗ್ಗೆ ಅರಸುಳೆಟಕ್ಕೇನು ಮುಲ್ಕಿ ಸೀಮೆದ ಅರಸು ಕಂಬಳ ಪಂಡ ನಾಡ ಅವು ಇತಿಹಾಸ ಪ್ರಸಿದ್ಧವಾದಂಥ ಕಂಬಳ
ಕಮ್ಮುಳ ಪನ್ಪಂಚಿತ್ತ ಒಂಜಿ ದಾದೊಂಡು ದುಮ್ಮದ ಕಾಲೋಡು ಪ್ರತಿ ಅರಮನೆ ಬೂಡುಲೆಡು ಕಮ್ಮಳ ನಡ್ಕೊಂಡಿತ್ತಂಡು ಇನಿ ನಮ್ಮ ಶ್ರಮಂತ ಹೊಡಿತಿನ ಸಂದರ್ಭಡ್ಲ ಕಮ್ಮಳ ಇತ್ತಂಡು ಕಮ್ಮುಳಿತ್ತಿನ ಅವು ಕಮ್ಮಳ ನಡ್ಕೊಂಡಿತ್ತಂಡು ಅರಮನೆ ಪಡುಮಣಂಬೂರಿಗೆ ಸ್ಥಳಾಂತರ ಆಯ್ಬಕ್ಕ ಅರಸಲಿಗೆ ವಾರಿತಿದ ಶ್ರಮಂತರೋಡು ಕಮ್ಮಳಿತ್ತಂಡ ಪಡುಮಣಂಬೂರುಡ್ಲ ಕಮ್ಮಳ ಆವಳು ಪನ್ಪಂಚಿತ ಇರಾದೆ ಇತ್ತಂಡು ಜನಕಲ್ನ ಬೇಡಿಕೆ ಇತ್ತಂಡು ಆ ಕಾರಣಗಾತ್ರ ಕಮ್ಮಳ ಮಲ್ಪನಂಚಿನ ಉದ್ದೇಶಗಳು ಈ ಪಣಂಬೂರು ಒಂಜಿ ಕಮ್ಮಳ ಇತ್ತಂಡು ಆ ಕಮ್ಮಳದ ಉದ್ದಗಲನ್ನು ಲೆತ್ತದು ಆ ಮೂಲಕ ಮೂಲ ಅವಯ ಕಮ್ಮಳ ಮಲ್ಪೊಡು ಬಂಡದು ಈ ಜಾಗದ ಜವನೇರನ್ನು ಕಡಪುನ ಸಂದರ್ಭಗಳು ಅಗೋಣಿ ಮಂಜಣ್ಣೆ ಪನ್ಪನಂಚಿನ ಅವರಿಗೆ ಚೇಳಾರಿ ಗೊತ್ತದೆ ಬಾರಿ ಒಂಜಿ ಅಜಾನುಭವಿ ವ್ಯಕ್ತಿ ಆಯನ ನೇತೃತ್ವಡು ಆ ಕಮ್ಮಳದ ಉದ್ದಗಳ ಮೂಲಕ ಮತ್ತು ಕಮ್ಮಳ ನಿರ್ಮಾಣ ಮತ್ತೆ ನೆಕ್ 400 ವರ್ಷದ ಇತಿಹಾಸ ಉಂಟು 400 ವರ್ಷದ ಇತಿಹಾಸ ಈ ಕಂಬಳ ಇನ್ನು ಇತಿಹಾಸ ಪ್ರಸಿದ್ಧವಾದುಂಡು ಕೆಲವೊಂದು ಕಟ್ಟುಕಟ್ಟಳೆ ದಯಗೊಂಡು ವಾಕಾಡೇಟ್ ವಾದ ಸಂದರ್ಭದಲ್ಲಿ ಇಜ್ಜನ ಕಟ್ಟುಕಟ್ಟಳೆ ಮೂಲು ನಡ್ಕೊಂಡು ಮುಖ್ಯವಾದ ಇಂಚಿನ ಪನ್ಪುಣ ನಾಂಡ ಅರಸುಲು ಕಂಬಳ ನಡಮುನ್ನ ಪೇರು ಜನಕಲ್ನ ಬೇಡಿಕೆಗೆ ಜನಕಲ್ನ ಆಸೆಗೆ ಈಡೇರಿಕೆ ಆಗುತ್ತೆ ಕಂಬಳ ಮಲ್ಪನ ಸಂದರ್ಭಗಳು ಕಂಬಳ ಪನ್ಪುನ ಹೆಂಗ ಧರ್ಮಗೂ ಒಂದು ಚ್ಯುತಿ ಬರ್ಪನ ಚಿತ್ತ ಒಂಜಿ ಪ್ರಕ್ರಿಯೆ ಅಲ್ಪ ಹಿಂಸೆ ಹಾಕೋದು ಜೈನ ಧರ್ಮಗಳು ಹಿಂಸೆಗೆ ಮಾನ್ಯತೆ ಇಜ್ಜಿ ಅಹಿಂಸೆಗೆ ಭಾರಿ ಮಾನ್ಯತೆ ಕೊಡ್ಪಂಚಿದ್ದ ಈ ಸಂದರ್ಭಗಳು ಕಮ್ಮಳ ಒಂಜಿ ಹಿಂಸಾತ್ಮಕವಾಗಿ ನಂಚಿತ್ತ ಒಂಜಿ ಪನ್ಪುನ ದೇಶ ಪೆಟ್ಟುಪಾಡ್ನ ಒಂಜಿ ಹಿಂಸೆ ಪ್ರಾಣಿಲೆಗ್ ಜೈನ ಮತದ ಉದ್ದೇಶ ಹಿಂಸೆ ಆ ಕಾರಣಗಾತ್ರ ದಾದಮಲ್ ಪೇರು ಪಂಡ ಕಮ್ಮಳ ಮಲ್ಪರಂಚಿನ ಜನಕಲ ಆಶೆ ಆಕಾಂಕ್ಷೆ ಗಾತ್ರ ಕಮ್ಮಳಕ್ಕೆ ಅವಕಾಶ ಕೊಟ್ಟಾಗ ಇನ್ನು ಹಿಂಸಾಪನಂಚಿನ ಪ್ರಾಯಿಕಾತ್ರ ಪ್ರಾಯಶ್ಚಿತ್ತ ಗಾತ್ರ ಅವರು ಕಮ್ಮಳ ಮುಗಿನಟ ಪ್ರಾರಂಭ ಆದ ಕಮ್ಮಳ ಮುಗಿನಟ ಉಪವಾಸ ಇಪ್ಪೇರು ಕಮ್ಮಳ ತೂಪುಜೇರು ಏನೇ ಕಮ್ಮಳ ಉತ್ತರಾಭಿಮುಖ ಇತ್ತಿನ ನಂಡ ಅರಸರು ಪಶ್ಚಿಮಾಭಿಮುಖವಾದ ಕೊಲ್ಲುದು ಕಮ್ಮಳ ಉಪಸ್ಥಿತಿರುಪ್ಪೇರು ತೂಪುಜೇರು ಮಾತ್ರ ಅವೇ ಎಕಡೆ ಪಲ್ಲೆಕ್ಕನೆ ಆರು ಒಂದು ಒಂದು ಪೇರು ಅಲ್ಪರ್ದ ಪೀಠ ಹೊಡೆದು ಲಕ್ಕುಜೇರು ಮುಗಿನೆಟ ಒಂದು ಒಂಜಿ ಆಚರಣೆ ಅರಮನೆ ನಮ್ಮ ತೂಪಿನಂಚಿನ ಸಂದರ್ಭಡು ಜೋಕುಳಾದ ಮಲ್ಯಾನ ಮುಟಲ ಅರಮನೆ ಐತಾಶಗು ಇತ್ತಂಡ ಐಬಕ್ಕ ಚಾವಡಿಲ ಮಸ್ತ್ ಬೂರು ಲೆಕ್ಕ ಮಾತ ಎತ್ತಂಡ ಆಂಡ ಒಂಜಿ ಕಾಲಗು ಇತ್ತೆ ಅರಮನೆ ಪನ್ಪಲಲ್ಕ ಮಾತ ಪೊರ್ಲು ವ್ಯವಸ್ಥೆ ಆತಂಡ ಅವು ಎಂಚಾಂಡ ಏ ಪಾಂಡದಾದ ಬಂದು ಅರಸುಲೆಡಕೇನ ಕೋಟೆಕೇರಿದು ಪಡುವಣಮೂರುಗು ಅಳಂದ ಅರಮನೆ ಸ್ಥಳಾಂತರ ಪಂಚಿತ ಸಂದರ್ಭಗಳು ಅರಮನೆ 1 ಎಕರೆ ವಿಸ್ತೀರ್ಣೋಡು ಅರಮನೆ ಇತ್ತಂಡು ಸುಮಾರು 140-150 ವರ್ಷದ ದುಂಬು ಕೆಲವೊಂದು ದಂತಕಥೆಲ್ಲುಂಡು ಕೆಲವೊಂದು ಕಥೆ ಕಲ್ಕೊಂಡು ಒಂಜಿ ಕಾರಣಕ್ಕಂದ್ರೆ ಸಂಪೂರ್ಣ ಭಸ್ಮ ಆದುಕೊಂಡು ಆ ಭಸ್ಮ ಬಕ್ಕ ಅರಮನೆ ಸಂಸಾರ ನಮ್ಮ ಪದ್ಮಾವತಿ ದೇವಿನ ಸಾನ್ನಿಧ್ಯ ಪೌಂಡ್ ಹಿಡಿತಿಂಡು ಆಂಡ ಯಾನು 2008 ಪಟ್ಟೋಗಿ ಬತ್ತೆ ಆ ಸಂದರ್ಭಗಳು ಪದ್ಮಾವತಿ ಅಮ್ಮನ ಬಸದಿಲ್ಲ ಸಂಪೂರ್ಣ ಜೀರ್ಣಾವಸ್ಥೆ ಇರುತ್ತೇನೆ ಪ್ರಥಮವಾದ ಆದ್ಯತೆ ನಮ್ಮ ಐನು ಜೀರ್ಣೋದ್ಧಾರ ಮಲ್ಪನಂಚಿನ ಒಂದು ಕೆಲಸಕ್ಕೂ ನಮ್ಮ ಕೈಪಾಡ್ಯ ಆ ರೀತಿ ಜನಗಳಿಗೆ ಅರಸೊತ್ತಿಗೆ ಮೂಲ ಬೋರ್ಡು ಪಂಚಿನ ಆಶೆ ಆಕಾಂಕ್ಷೆ ಉಂಟ ಅವೇ ರೀತಿ ನಮ್ಮ ಕೈಪಾಡಿನ ಸಂದರ್ಭಗಳು ಜನಕರು ಮಾತಾಡಿತಿದ ಒಂದು ಸೀಮಿತ ಜನಕರು ಮಾತಾಡಿ ಒಟ್ಟು ಸೇರಿದು ಆ ಪದ್ಮಾವತಿ ಅಮ್ಮನ ಒಂದು ಬಸದಿನ ಪೊರ್ಲು ಮತ್ತು ಜೀರ್ಣೋದ್ಧಾರ ಮಾಡ್ತೇವೆ 5 ಪಕ್ಕ ನಮ್ಮ ಮುಲ್ಕಿ ಸೀಮೆದ ಬಿಲ್ಲವ ಸಮಾಜದ ಅಕ್ಕಳು ಒಂಜಿ ಇತಿಹಾಸ ಮಲ್ಪೊಂಡು ಪಂಡ ಅರಮನೆ ಕಟ್ಟುನಂಚಿನ ಸಂದರ್ಭಗಳು ಕಾಂತಬಾರೆ ಬುಧಬಾರೆ ಪನ್ಪಂಚಿನ 2 ಅವಳಿ ವೀರ್ಯರು ಅಕ್ಕಳು ಅರಸುಲ್ನ ಬೆಂಗಾವಲಾದು ಸಾವಂತರ ಸರಿನ ಬೆಂಗಾವಲಾದಿತ್ತು ನಂಚಿನ ಪುಣ್ಯ ಪುರುಷರು ಅಕ್ಕಳು ಪ್ರತಿಯೊಂದು ಯುದ್ಧೋಡಾವಡು ಪ್ರತಿಯೊಂದು ನೆಟ್ಟಾವಡು ಪ್ರತಿಯೊಂದು ಅರಸನ್ನ ಪ್ರತಿಯೊಂದು ಕಾರ್ಯಗಟ್ಲ ಬೆಂಗಾವಲಾದಿತ್ತಿನ ಅಕ್ಕಳು ಅಂಚಿತ್ನ ಅರಮನೆ ಕಟ್ಟನಗಲ ಅಕ್ಕಳು ಬೆಂಗಾವಲಾದಿತ್ತೇರು ಇಂಚಿನ ಸಂದರ್ಭಗಳು ಯಾವ ರೀತಿ ಅರಮನೆ ಸಂಪೂರ್ಣ ನಶಿಸಿತ್ತಿಲ್ಲ ಬಸದಿ ಸಂಪೂರ್ಣ ಜೀರ್ಣಾವಸ್ಥೆ ಇಡಿತ್ತಿಲ್ಲ ಅಂಚನೆ ಎದುರದ ಧರ್ಮ ಚಾವಡಿಲ ಸಂಪೂರ್ಣ ಜೀರ್ಣಾವಸ್ಥೆ ಇರ್ತಿಲ್ಲ ಅಂಚಿನ ಸಂದರ್ಭಗಳು ಎದುರದ ಧರ್ಮ ಚಾವಡಿ ಎಂಕು ಆಕಲೆ ಕಟ್ಟೋಟ ಪಂಚಿನ ಇರಾದೆ ಬತ್ತನ ಸಂದರ್ಭಗಳು ಪ್ರಶ್ನಾ ಚಿಂತನೆ ಮಾಡ್ಕೊಂಡಾಗ ನಿಖಲು ಅರಮನೆ ಇದ್ದಂದೆ ಒಂದು ಚಾವಡಿ ಅಂಚ ಕಟ್ಟುವ ಪಂಚ ಪ್ರಶ್ನಾ ಚಿಂತನೆ ಬರ್ತದೆ ಅಂಡಕಲು ಅರಮನೆಗೆ ಒಂದು ಚಾವಡಿ ಕಟ್ಟ ದುಮ್ಮ ಬತ್ತಿತ್ತೇರು ಅಂಚಿನ ಸಂದರ್ಭಗಳು ಎಂಕ್ಲಿಗೆ ದೇವಿಯರು ಒಂದು ಶಕ್ತಿ ಕೊರಿಯರು ಆ ಶಕ್ತಿಯ ಪ್ರೇರಣೆಗಾದ್ರೆ ಎಂಕ್ಲು ಅರಮನೆಯನ್ನು ಕಟ್ಟಿಯ ಎದುರು 3,30 ಲಕ್ಷ ರೂಪಾಯಿ
ಸೀಮೆದ ಬಿಲ್ಲವ ಸಮಾಜದಗಳು ಕಾಂತಾಬಾರ ಬುಧವನ್ನ ಸ್ಮರಣಾರ್ಥವಾದ ಒಂಜಿ ಧರ್ಮಚಾವಡಿಯನ್ನು ನಿರ್ಮಾಣ ಮಾಡ್ತೇವೆ. ಅದಕ್ಕೋಸ್ಕರ ದಾಖಲೆ ನೆನಪಿಗೋಸ್ಕರ ಅಲ್ಪ ಒಂದು ಭಾವಚಿತ್ರ ಅಂತ ಮತ್ತು ಅಲ್ಲ ಆ ಒಂಜಿ ಅದನ್ನ ಸ್ಮರಣೆಗೆ ಹತ್ರ ಒಂಜಿ ಗೌರವಾರ್ಥವಾದ ಅದನ್ನ ಭಾವಚಿತ್ರ ಅಲ್ಪ ಪನ್ನಗ ಎಕಡೆ ಅರಸುಳು ಪಣ್ಣಿಲಕ್ಕ ಹುಮ್ಮುಜರ್ದು ಬತ್ತಿನಕುಲು ಐಕಳ ದಲ್ಪ ಬತ್ತೇರು ಅಲ್ಪ ಏಳಿಂಜೆ ದಲ್ಪ ಬತ್ತೇರು ಏಳಿಂಜೆರ್ದು ಮುಂದುವರಿದು ಡೊಂಗರಿಕೇರಿಗೆ ಕೋಟಿಗೇರಿಗೆ ಬತ್ತೇರು ಅಲ್ಪರ್ದು ಇಂಚೆ ಬತ್ತೇರು ಮಾತ್ರ ವಿಷಯದಾದ ಚಿಂತನೆ ಮಲ್ಪುನಂದ ಅಂಡ ಇತ್ತೆಲ್ಲ ನಮ್ಮ ಏಳಿಂಜದ ಪರಿಸರಡು ದಾದಾಣದ ಒಂಜಿ ಹೊಸತ್ ಗುತ್ತುದ ಬರ್ಕೆದ ಮಾತ ವ್ಯವಸ್ಥೆ ನಮ್ಮ ಪ್ರಶ್ನೆ ಚಿಂತನೆ ಮಾತ ಮಲ್ಪುನಾಗ ದುಂಬುರ್ದಿಂಚ ನಿಖಲ್ನ ವ್ಯವಸ್ಥೆ ಮಾತ ಅಡೆಗು ಪೋದು ಅರಸುಳೆಗೆ ಒಂಜಿ ಮರ್ಯಾದೆ ಕೊರ್ದು ಬರ್ಪಿನ ಚಿತ್ರ ವ್ಯವಸ್ಥೆ ಇತ್ತಂಡು ಆಂಡ್ ಅವಿತ್ತೆ ಕಾಲಾಂತರಡು ಪನ್ಪಿನಕ್ಕಳು ಪನಂದೆ ಪೋಯಿನಡ್ದವರ ಬುಡ್ದು ಪೋತುಂಡು ಅವೇನು ಮಾತ ಕೊರಂದು ಬರೋಡು ಪಂಡದ ಪ್ರಶ್ನಾ ಚಿಂತನೆ ಮಾತ ಬೈದಿನ ಯಾನಲ ಪ್ರತ್ಯಕ್ಷವಾತುತ್ತೆ ದಾದಾಂದ ಕೇಂಡ ಅರಸುಳ್ನ ಮನೆತನ ಖಾಲಿ ಅರಸುಳು ಅಕಲ್ನಾಶಗೂ ಆ ಊರುಡು ಇಪ್ಪುನತ್ತು ಐಕ್ಯ ಒಲ್ಪ ಅಲ್ಪ ಮಾತ ಐತಿಹ್ಯಡುಂಡು ಅವು ಇತ್ತೆಲ್ಲ ಸಾಂದರ್ಭಿಕವಾದ ಹೊಂದೊಂದುಂಡು ಐಕ ಸರಿಯಾದ ಅರಸುಳು ಪಂಡಿನ ಪ್ರಕಾರವಾದ ಒಂಜಿಕಾರಡು ಬಂಟೆರಾದ ನಮ್ಮೊಟ್ಟಿಗೂ ಬೆರಿಗಾವಲಾದಿತ್ತನ ಅರಸುಳ್ನ ಬೆರಿಗಾವಲಾದಿತ್ತನ ಚಿತ್ತನ ಅವಳಿ ವೀರ್ಯರ್ನ ಸ್ಮರಣಾರ್ಥವಾದ ಅವೇ ಸಮುದಾಯದ ಕುರು ಮಾತ್ರ ಕಟ್ಲಕ್ಕನೆ ಐಕ್ಯ ಸಂಬಂಧಪಟ್ಟ ಚಿತ್ರ ಕಾಲಕಾಲವು ಮಾತೆಲ್ಲ ಬರ್ತದ ಅರಸುಳ್ನ ಕೈತಡೆ ಬರ್ಪೇರು ಅರಸುಳಿಗೆ ಬರ್ಪಿನ ಚಿತ್ತನ ಬಹುಮಾನ ಐತೊಟ್ಟಿಗೂ ಗೌರವಳು ಮಾತ್ರ ಸಂದೊಂದುಂಡು ಪಂಡದು ಈತ ಮುಖ್ಯವಾದ ಈತ ಮಾತ ಆಲೋಚನೆ ಮಲ್ಪನಾಗ ದುಗ್ಗಣ್ಣ ಸಾವಂತಿರ ಅರಸುಳ್ನ ನೇತೃತ್ವಡು ಪೊರ್ಲುಡು ವರ್ಷಲ ಕಂಬಳ ಒಂದುಂಡು ಐತೊಟ್ಟಿಗೆ ಒಂಜಿ ಸತ್ಯಣ್ಣ ಕತೆಲ ನಮ್ಮ ವರ್ಷಲ ನಮ್ಮ ಮಲ್ತೊಂದುಲ್ಲ ಈತ ಅನಗ ನಮ್ಮ ಊರಿಗೂ ಈ ಪಡುಪಣಂಬೂರಿಗೂ ಮೂಲ್ಕಿ ಸೀಮೆದ ಅರಸುಳ್ನ ಅರಮನೆ ಮೈಸೂರದ ಅರಸುಳ್ಳ ಬರ್ಪಿನಿ ಬಂಪಿನ ಚಿತ್ರ ಈ ಶುಭ ಒಂಜಿ ವಿಷಯ ನಮ್ಮ ದೊರೆತಂಡ ಐತ ಬಗ್ಗೆ ಅರಸುಳ್ಳು ಪಣ ಬಾರಿ ಸಂತೋಷವಾಯಿನಂಜಿತ್ನ ಒಂಜಿ ವಿಚಾರ ದಯಪಂಡ ಮೈಸೂರು ಅರಮನೆಗಳ ಮುಲ್ಕಿ ಅರಮನೆಗಳ ಸುಮಾರು 300 ವರ್ಷದ ದುಂಬು ಒಂಜಿ ರೀತಿಯಿಂದ ಬಾಂಧವ್ಯ ಇತ್ತಂಡು ಪನ್ಪನ ವಿಚಾರ ಇತ್ತೀಚೆಗೆ ಬಾರಿ ಇಂಚೆಗೂ ಬೆಳಕಿಗೆ ಬತ್ತಂಡು. ಬ್ಯಾಂಗ್ಳೂರು ಅರಮನೆ ಮಕ್ಕಳು ಕಂಬಳ ಮಲ್ಪನ ಸಂದರ್ಭಡು ಅಲ್ತ ಮಹಾರಾಣಿ ಪ್ರಮೋದ ದೇವಿರಡ ಕಂಬಳದ ಪ್ರಸ್ತಾಪ ಮಲ್ಪನ ಆರು ಪಂಡ್ಯರು ಒಂದು ಆ ಮೈದಾನ ಕುದುರೆ ಬಕ ಆನೆಲೆಗೆ ಮಾತ್ರ ಇಪ್ಪುನತ್ತಿನ ಮೀಸಲಿತ್ತಿನ ಜಾಗ ಎರ್ಲೆಗೆ ಕೊರ್ರ ಆಪುಜ್ಜಿ ಪಂಡೇರು ಬಕ್ಕ ಆರ್ನ ಅರೆಗೆ ಮನಸ್ಸು ಬರ್ತದೆ ಒಂಜಿ ನಿಕ್ಲೆಗೆ ಅಂಚೆ ಒಂದಿತ್ತಿನ ಅಂಡ ಯಾನು ಎಂಗ್ಲ ರಾಜಪುರೋಹಿತರಡಕೇನ್ವೆ ರಾಜಪುರೋಹಿತರ ಆವು ಪಂಡೇರಂದಾಂಡ ಕೊರ್ಕ ಪಂಡೇರು ರಾಜಪುರೋಹಿತರ ಪ್ರಶ್ನಾ ಚಿಂತನೆ ಮಲ್ಪನಾಗ ನಾಲ್ವಡಿ ಕೃಷ್ಣರಾಜ ಒಡೆಯರು ಮುಲ್ಕಿ ಸೀಮೆದ ಅರಸು ಕಂಬಳಗೂ ಬರೋಂದಿತ್ತಿರು ಪಂಚಿತ್ನ ವಿಷಯ ಬೆಳಕಿಗೆ ಬತ್ತಂಡು ಆ ಮೂಲಕ ಬ್ಯಾಂಗ್ಳೂರು ಅರಮನೆ ಮೈದಾನಡು ಕಂಬಳ ನಡಪಂಚಿತ್ನ ಮುಂಜಿ ಘಟನೆ ನಡತಂಡು ಈ ಸರ್ತಿ ವಿಶೇಷವಾದ ಒಂದು ಎಂಕ್ಲು ಒಂದು ರೀತಿ ಪ್ರತ್ಯೇಕ ಒಂದು ಅರೇನು ಕಾಂಟ್ಯಾಕ್ಟ್ ಮತ್ತದು ಪ್ರಕ್ರಿಯೆ ಒಂದು ಕಂಬಳ ಬರ್ಪನಂಚಿತ್ನ ಒಂಜಿ ಕೆಲಸವನ್ನು ಮುಂದುವರ್ಸ ಒಂದಿಪ್ಪಿನ ಸಂದರ್ಭಡು ಒಂದುಲ ಬೆಳಕಿಗೆ ಬತ್ತಿನ ಹೇಳಿದಾರ ಅರೆಗೆ ಇಡೀ ಬರ್ಪನಂಚಿನ ಒಂಜಿ ಅವಕಾಶಲ ಒಂಜಿ ಬಕ್ಕಲು ಒಂದು ಬಲ ಬತ್ತಿದ ಕಾಂಡು ಎಂಕ್ಲು ನಾವು ವಿನಂತಿನ ಅವರು ಮನ್ನಿಸಾಯರು ಅಂಚಾದು ಈ ವರ್ಷದ ಕಂಬಳೋಡು ಮೈಸೂರದ ಯದುವೀರ ಜಯಚಾಮರಾಜೇಂದ್ರ ಒಡೆಯರು ಬರ್ಪನಂಚಿನ ವಿಷಯ ವಿಚಾರದಾದೊಂಡು ಅವು ಇಡೀ ಸೀಮೆದ ಜನಕ್ಲೆಗೆ ಭಾರಿ ಖುಷಿ ಪಡ್ಪನಂಚಿನ ಒಂಜಿ ಕೆಲಸ ಒಂಜಿ ಬೇಲೆ ಅವೊಂದುಂಡು ಇದು ಮೂಲು ನಮ್ಮ ಕಂಬಳ ಬಾಕಿದ ಕಂಬಳದ ವಿಶೇಷತೆ ಪಂಡದ ಇತ್ತೇನೆ ತಿರಿಪಾಯ ಅಂಡ್ ಅವು ಕಂಬಳ ಆರಂಭ ಆವಡುಂದಾಂಡ ಆರಂಭ ನಗದಾದ ವಿಶೇಷ ಐತೆ ಕೆಲವು ಕಡೆಗೆ ಕೆರೆಕ್ ಪ್ರಸಾದ ಪಾಡುನ ಮಾತ ಕ್ರಮ ಉಂಟು ನಮ್ಮ ಕಂಬಳ ಎಂಚ ಆರಂಭ ಆಗುಂಡು ಅರಮನೆಗೆ ಸಂಬಂಧಪಡ್ದು ಮುಖ್ಯವಾದ 2 ದೇವಸ್ಥಾನ ನಮ್ಮ ಪಟ್ಟದ ದೇವಸ್ಥಾನ ಶ್ರೀಮಂತರು ಆದಿಜನಾರ್ದನ ದೇವರು ಸೀಮೆದ ದೇವಸ್ಥಾನ ದುರ್ಗಾ ಪರಮೇಶ್ವರಿ ಅಮ್ಮ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಅಮ್ಮ ಕಂಬಳ ಪ್ರಾರಂಭ ಬಾಪನ ಹಿಡಿದುಂಬು ಅವಳು ವಿಶೇಷ ಪೂಜೆ ಮತ್ತದು ಪೂಜೆ ಅದು ಪ್ರಸಾದ ಪದ ಮರ್ಪೇರು ನಮ್ಮ ಅರಮನೆದ ಕಂಬಳದ ಒಂದು ನಾಗಬನ ಉಂಡು ಬಕ್ಕ ಬಸದಿದ ನಾಗಬನ ಉಂಡು ಆ 2 ನಾಗಬನೊಟ್ಲ ಪೂಜೆ ಆಪುಂಡು ಪೂಜೆ ಅದು ಪ್ರಸಾದ ಬರ್ಪುಂಡು ಸನ್ನಿಧಿಗೆ ಬರ್ಪುಂಡು ದೇವರ ಪದ್ಮಾವತಿ ಅಮ್ಮನ ಸಾನ್ನಿಧ್ಯಕ್ಕೆ ಬರ್ಪುಂಡು ಮೂಲ ವಿಶೇಷವಾಯಿನಂಚಿನ ಪೂಜೆ ಆಪುಂಡು ವಿಶೇಷವಾಯಿನಂಚಿನ ಪೂಜೆ ಆಯ್ಬಕ್ಕ ಆ ಪೂಜೆ ಆಯ್ಬಕ್ಕ ಅರಮನೆ ಬರ್ತದೆ ಅರಮನೆದ ಅರಮನೆದ ಪಟ್ಟದ ಮಂಚ ಪೂಜೆ ಆಪುಂಡು
ಪೂಜೆ ಆಗ್ಬೇಕಾ ಆ ಪೂಜೆ ಪ್ರಸಾದ ಪೂರ ನಾಗದೇವರನ್ನ ದೇವಸ್ಥಾನದ ಬಸದಿದ ಪ್ರಸಾದನು ಪದಂಬೋದು ದುರ್ಗಾ ಪರಮೇಶ್ವರನ ಅಮ್ಮನ ಫಟನ ಪದಂಬೋದು ಪದಮ ಪೇರು ಧರ್ಮಚಾವಡಿಗೆ ಬರ್ಪೇರು ಧರ್ಮಚಾವಡಿದ ಬತ್ತಿ ಬಕ್ಕ ಅರಸುಲು ಪೀಠಾರೋಹಣ ಪೇರು ಪೀಠಾರೋಹಣ ಆಗ್ಬೇಕ ಸಂಬಂಧ ಬರ್ತನ ಗುತ್ತು ಭಾವ ಕಾಸಪೇರನ ಇಲ್ಲ ಮಾತೆಲ್ಲ ಒಟ್ಟು ಸೇರಿದು ಎಂಕ್ಲಿಗೆ ಕಂಬಳ ನಡಪುಡ್ರ ಅನುಮತಿ ಕೊರಡು ಬಣ್ಣದಂಚಿನ ಬೇಡಿಕೆ ದೀಪೇರು ಅರಸುಲು ದಾಯ ಪಣ್ಣನಂಡ ಅರಸುಲು ಕಂಬಳ ತೂಪಿಲ ಕೆಜ್ಜಿ ಕಂಬಳದ ಕಾರ್ಯಕ್ಕೆ ಪೋಪಿಲ ಕೆಜ್ಜಿ ಐಕಾದು ಅರಸುಲ ಪರವಾದ ಅಕುಲು ಕಂಬಳ ನಡಪು ನೀಡಿದವರ ಅಕುಲು ಅನುಮತಿ ಕೇನುವೇರು ಐದು ಬಕ್ಕ ಅಕುಲು ಪ್ರಸಾದದೊಟ್ಟಿಗೂ ಅರಮನೆದ ಎರುಬಂಟೆ ಬಕ್ಕ ಅತಿಥಿಯನ್ನ ಒಟ್ಟುಗೊರ್ದು ಮೆರವಣಿಗೆ ಕಂಬಳದ ಪದ್ಮಾಮ್ಮ ವೇದಿಕೆಗೆ ಬರ್ಪೇರು ವೇದಿಕೆ ಬರ್ತದ ಅವಳು ಕಂಬಳದ ಕಾರ್ಯಕ್ಕೆ ಪೂರ ಪ್ರಸಾದ ಪಾಡುವೇರು ಪೂರ ಪ್ರಸಾದ ಪಾದು ಸಾಂಪ್ರದಾಯಿಕವಾಗಿ ಸಭಾಕ ಒಂದು ಉದ್ಘಾಟನಾ ಕಾರ್ಯಕ್ರಮ ನಡಪುಂಡು ಉದ್ಘಾಟನಾ ಕಾರ್ಯಕ್ರಮ ನಡೆತಿಬೇಕ ಕಂಬಳ ಸುರುಟು ಅರಸುಲ್ನ ಅರಮನೆದ ಇರಲು ಕಾರ್ಯಕ್ಕೆ ಜತ್ತದ ಹೊರ ಗಿಡ ಪೇರು ಐದು ಬಕ್ಕ ಬಾಕಿ ಗಿಡಕ್ಕೂ ಬಾಕಿ ಇರಲು ಪೂರ ಬರುವ ಗಿಡ ಬರ್ಪ ಮುಖ್ಯವಾದ ನಮ್ಮ ಸೇಮಿಡ್ ರಡ್ಡು ಉತ್ಸವಲು ಒಂಜಿ ನಮ್ಮ ಕಂಬಳ ಬಕ್ಕ ಬಪ್ಪನಾಡು ಜಾತ್ರೆ ಅನಾದಿ ಕಾಲದಿಂದ ಬಪ್ಪನಾಡು ಜಾತ್ರೆ ಬಕ್ಕ ಕಂಬಳ ಒಂದು ಜನಕ್ಲೆಗೂ ಇತ್ತಿನಂಚಿಂದ ಒಂಜಿ ರಡ್ಡು ಜಾತ್ರೆಗಳು ಅರಮನೆಗಳ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಅಮ್ಮನ ಸಾನ್ನಿಧ್ಯಗಳ ದುಮ್ಮದ ಕಾಲುಡು ಉತ್ಸವಾದಿಲಿಗೆ ಪೋನಾಗ ಅರಸುಲು ಪಲ್ಲಕ್ಕಿಡ್ ಕ್ರಮ ಇತ್ತಂಡು ಇನ್ನಿಕ್ಕಲ ಒಂಜಿ ಉತ್ಸವ ಅವಳು ವಿಶೇಷವಾಗಿ ನಂಚಿಂದ ರಥೋತ್ಸವದ ಟೈಮ್ಡು ಅರಸುಲು ಒಂದು ದೇವಸ್ಥಾನಕ್ಕೂ ಹೋದು ದೇವರ ದರ್ಶನ ಮತ್ತದು ರಥದ ಕೈದಡೆ ಪೊಯ್ ಬಕ್ಕ ದೇವರ ರಥ ಆಪನಂಚಿಂದ ಒಂಜಿ ಸಂಪ್ರದಾಯ ಅನಾದಿ ಕಾಲದಿಂದ ನಡೆದ ಮೈದನ್ನು ಅವು ಇನಿಕ್ಲ ನಡ್ಕೊಂಡು ವಿಶೇಷವಾದ ಯಾನು ಯಾಕಡೆ ಪನ್ನಿ ಲೆಕ್ಕನೆ ಜನಕುಲು ಕೊಪ್ಪ ದೀತಿನಂಚಿನ ಪ್ರೀತಿ ಜನಕು ಅರಸೊತ್ತಿಗದ ಮಿತ್ತಿನಂಚಿನ ಅಭಿಮಾನ ಅವು ಆನೆ ಹಿಡಿದು ಇನಿ ಮುಟ್ಟಲ ಪೊರ್ಲು ನಡ್ಕೊಂಡು ಅವು ಯಾನು ವಿಶೇಷವಾದ ಜನಕ್ಲೆಗೂ ಚಿರಋಣಿಯಾದುಲ್ಲ ಪಡ್ಪನೇನು ಈ ಸಂದರ್ಭಡು ಯಾನು ಭಾರಿ ಹೆಮ್ಮೆಡು ಬಂಪೆ ಈ ಸರ್ತಿ ಡಿಸೆಂಬರ್ 24ನೇ ತಾರೀಕಿಗೆ ನಮ್ಮ ಕಂಬಳ ನಡಪುಂಡು ವಿಶೇಷವಾದ ಮೈಸೂರದ ಸಂಸ್ಥಾನದ ಒಂದು 300 ವರ್ಷದ ನಂತರದ ಇತಿಹಾಸ ಮರುಕಳಿಸ ಉಂಡು ಮೈಸೂರು ಸಂಸ್ಥಾನದ ಯದುವೀರ ಇತ್ಯದ ಅರಸುಲು ಮಹಾರಾಜರು ಯದುವೀರ ಚಾಮರಾಜೇಂದ್ರ ಕೃಷ್ಣದತ್ತ ಒಡೆಯರು ಈ ಸರ್ತಿ ನಮ್ಮ ಕಂಬಳಗೆ ಬರ್ಪೇರು ಅವು ವಿಶೇಷವಾಗಿ ನಂಚಿತ್ತ ಒಂಜಿ ಸಂಭ್ರಮದ ಕಾರ್ಯಕ್ರಮ ದಯಪಂಡ ಐಕ ಒಂಜಿ ಏರ್ಲ ಊಹ ಮಲ್ಪರ ಸಾಧ್ಯಜ್ಜಿ ಅನ್ನೋ ಒಂಜಿ ಕಾರ್ಯಕ್ರಮ ಏರ್ಲ ಊಹ ಮಲ್ಪರ ಸಾಧ್ಯಜ್ಜಿ ಆರು ಅರೇನು ಕಂಬಳಗೂ ಬರ್ಪೇರು ಆರು ಆಮಂತ್ರಣ ಮಾತ್ರ ಒಪ್ಪು ಏರು ಬಂಡದ ಏರ್ಲ ಊಹಾರ ಮಲ್ಪರ ಸಾಧ್ಯಜ್ಜಿ ಒಂದು ನಮ್ಮ ಪುಣ್ಯ ಬಂಡದ ನಮ್ಮ ಎನ್ನೋಡು ದಯಪಂಡ ಮೈಸೂರು ನಮ್ಮ ಊರು ನಮ್ಮ ಸೀಮೆ ನಮ್ಮ ಜಿಲ್ಲೆ ಮೈಸೂರು ಸಂಸ್ಥಾನಕ್ಕೂ ಸೇರಂದೇ ತಿನ್ನಲ್ಲ ಮೈಸೂರು ಸಂಸ್ಥಾನ ಮಿತ್ತ ಅಭಿಮಾನ ಆ ನೀಡಿದ ಇನ್ನಿ ಮುಟ್ಟಲ ಜನಕ್ಕೆ ಅಪಾರವಾಗಿ ಉಂಟು ಅಕಲು ಕೊರತನ ತ್ಯಾಗ ಅಕಲು ಮಂದಿರ ಸೇವೆ ಸಮಾಜಕ್ಕೂ ದೇಶಕ್ಕೂ ಮಂದಿರ ಸೇವೆ ಅವು ಭಾರಿ ಅಪೂರ್ವವಾಗಿನ ಸೇವೆ ಅಂಚಿತ್ನ ಒಂಜಿ ಅರಸುಲು ನಮ್ಮ ಕಂಬಳಗೆ ಬರ್ಪೇನೆ ಪಡ್ಬಂದಿನ ನಮ್ಮ ಹೆಮ್ಮೆ ಪಕ್ಕ ನಮ್ಮ ಪುಣ್ಯ ಅರೇನು ಎಲ್ಲಂಜಿ ಎಂಥ ರೀತಿ ನಮ್ಮ ಕಂಬಳನು ಯಶಸ್ಸುಗೊಳಿಸವನ ಅರೇನು ಬರ್ಪನಂಚಿನ ಅರೇನು ವೆಲ್ಕಮ್ ಮತ್ತದು ಅರೇನು ಬರ್ಪನಂಚಿನ ಕೆಲಸ ನಾವು ಮತ್ತದು ಅರೇಗೆ ನನಲಾತ್ ಈ ಒಂಜಿ ನಮ್ಮ ಸೀಮೆದ ಬಕ ಮೈಸೂರು ಸಂಸ್ಥಾನದ ಒಂಜಿ ಬಾಂಧವ್ಯ ವೃದ್ಧಾಪನಂಚಿನ ಒಂಜಿ ಅವಕಾಶವನ್ನು ನಮ್ಮ ಮಾತೆರು ಒಟ್ಟು ಸೇರಿದು ಮಲ್ಪುಗ ಬಂದದು ಈ ಸಂದರ್ಭಡು ಯಾನು ಮಾತೆರೆಗ್ಲ ಕರೆಕೊರೊಂದಿಲ್ಲ ನಮ್ಮ ಮನ್ನಿಪುಗೂ ಬೆಲೆ ಕೊರ್ದು ನಮ್ಮ ಕೇಂಡಿನಂಚಿತ್ನ ಈ ಮನೆತನಕ್ಕೆ ಸಂಬಂಧಪಟ್ಟನಂಚಿತ್ನ ಮುಲ್ತ ವ್ಯವಸ್ಥೆದ ಬಗ್ಗೆ ನಮ್ಮ ಕೇಂಡಿನಂಚಿತ್ನ ಮಾತಾ ಪ್ರಶ್ನೆಳೆಗ್ಲ ನಮ್ಮ ಸಂಶಯಳೆಗ್ಲ ಪುರ್ಲಾದ ವ್ಯವಸ್ಥೆದ ಬಗ್ಗೆ ಮಾತ ತೆರಿಪಾದ ಕೊರ್ನಂಚಿತ್ತನ ದುಗ್ಗಣ್ಣ ಸಾವಂತರಿಗೆ ಅಂಚನೆ ಮುಲ್ತ ವ್ಯವಸ್ಥೆದ ಕಳೆಗೆ ಮಾತರೆಗ್ಲ ನಮ್ಮ ಸೊಲ್ಮೆನ ಸಂದ ಒಂದು ನಮ್ಮ ಈ ಅರಸು ಮನೆತನದ ಮುಖ್ಯವಾದ ಸಾಮಂತ ಅರಸು ಮನೆತನ ಒಳ್ಳ ಕೇಂದ್ರ ತೆಕ್ಕುಜಿ ಅಂಚಿತ್ತನ ವಿಶೇಷವಾದ ಸಾಮಂತ ಅರಸು ಮನೆತನದ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮುಕ್ತಾಯ ಮಲ್ತೊಂದುಲ್ಲ ಸೊಲ್ಮೇಲು